ಹಲೋ ಫ್ರೆಂಡ್ಸ್, ನಿಕ್ಲೇನ ಮಾತೆರೆಲ್ಲ ಫ್ರೀ ಆದ ಮಲೇಷ್ಯಾಗಲ್ಲೇ ತಂದು ಪೋಂದುಲ್ಲ ರೆಡಿ ಉಲ್ಲರತ್ತೆ. ನಮ್ಮ ಮಲೇಷ್ಯಾದ ಅಡ್ವೆಂಚರ್ ಸ್ಟಾರ್ಟ್ ಆಪುನಿ ಮ್ಯಾಂಗ್ಳೂರ್ ರೈಲ್ವೆ ಸ್ಟೇಷನ್ ಹಿಡ್ದು ಕಾಂಡೆ 7:20 ಎರ್ನಾಡ್ ಎಕ್ಸ್ಪ್ರೆಸ್ ಕುಲ್ಲಿನಕುಲು ಈವ್ನಿಂಗ್ 4 ಆಳುವಾಗ ರೀಚ್ ಆಯ. ಆ್ಯಂಡ್ ಅಫ್ಕೋರ್ಸ್ ಇಟ್ ವಾಸ್ ಅ ಲಾಂಗ್ ಜರ್ನಿ. ಅಲ್ಪಡ್ದು ಟ್ಯಾಕ್ಸಿಗೆ ಜಂಪ್ ಮಂತದ್ದು ಅಗೇನ್ ಫ್ಯೂ ಕಿಲೋಮೀಟರ್ಸ್ ಟ್ರಾವೆಲ್ ಇತ್ತಂಡು. ಆನ್ ದ ವೇ ಒಂಜಿ ಹೋಟೆಲ್ಗೆ ಪೋಯ ಅಲ್ಪ ಪೋಡಿ ತಿಂದ, ಬಟ್ ಕುಡ್ಲದ ಟೇಸ್ಟ್ ಮಾತ್ರ ಐಟಿ ಜನ್. ಫೈನಲಿ ಕೊಚ್ಚಿ ಏರ್ಪೋರ್ಟ್ಗೆ ರೀಚ್ ಆಯ. ನಮ್ಮ ಮಾತೆರ್ಲ ಅಲ್ಪ ಎಡ್ಡ ಟೈಮ್ ಪಾಸ್ ಮಂತ ದಾಯಪಂಡ ನಮ್ಮ ಫ್ಲೈಟ್ ಇತ್ತಿನಿ ನೈಟ್ 11:50. ಸೊ ಮಾತ ರೀಲ್ಸ್ ಮಂತೊಂದಿತ್ತು, ಅಲ್ಪ ಮಾತೆರ್ಲ ಎಂಜಾಯ್ ಮಂತ ಏರ್ಪೋರ್ಟ್. ನೆಕ್ಸ್ಟ್ ನಮ್ಮ ಏರ್ಪೋರ್ಟ್ದ ಲಾಂಜಿಗೆ ಪೋದು ಗಮ್ಮತ್ತು ಒನಸು ಮಂತ ಆಯ್ತಾ. ಬಿಲ್ಲೇ ತಾನು ಗೊತ್ತು ನನಗೆ ಓನ್ಲಿ ₹2. ಸರ್ಪ್ರೈಸಿಂಗ್ ಅತ್ತೆ. ಲಾಂಜ್ ಫೆಸಿಲಿಟಿ ಆಕ್ಸೆಸ್ ಮನ್ಪುಡಂಡ ನಮ್ಮ ಬೋರ್ಡಿಂಗ್ ಪಾಸನ್ನು ಎಂಟ್ರೆನ್ಸ್ಡು ತೋಚ್ಪಾವಡು. ಬೊಕ್ಕ ನಿಕ್ಕಲ್ಡ ಲಾಂಜ್ ಆಕ್ಸೆಸ್ ಇತ್ತಿನಂಚಿನ ಕಾರ್ಡ್ ಕೊರಡು. ನಿಕ್ಲೆಗೆ ಏತ್ ಬೋರ್ಡ್ ಆಂಡಲ ತಿನ್ನೋಲಿ ಮಸ್ತ್ ವೆರೈಟಿ ಇತ್ತಂಡು ಫುಡ್ಡು. ನಮ್ಮ ಮಾತೆರ್ಲ ಎಂಜಾಯ್ ಮಂತ. ಬಂಜಾರ ಒನಸು ಮಂತಿ ಬೊಕ್ಕ ಏರ್ಪೋರ್ಟ್ ದುಲೈ ಒಂತ ತಿರ್ಗ್ಯ ನಮ್ಮ ಅಲ್ಪ ಮಸ್ತ್ ಶಾಪ್ಸ್ ಉಂಡು. ಅಂಚ ಪ್ರತಿ ಒಂಜಿ ಶಾಪ್ಗೆ ಪೋದು ಟೈಮ್ ಪಾಸ್ ಮಂತೊಂದಿತ್ತ. ಬೋರ್ಡಿಂಗ್ ದ ಟೈಮ್ ಆಂಡ್ ಫೈನಲಿ ಫ್ಲೈಟ್ ಟೇಕ್ ಆಫ್ ಆಂಡ್. ಬಟ್ ಎನ್ನ ಮನಸ್ಸು ಪೂರ ಮ್ಯಾಂಗ್ಳೂರ್ಡೇ ಇತ್ತು. ನೈಟ್ಗೆ ವ್ಯೂ ಪೂರ ಎಂಚ ಒಪ್ಪನ್ ತೂಲೆಗೆ ಎಂಕ ತೂದು ನಿದ್ರೆ ಬತ್ತಿನೇ ಗೊತ್ತಾಯ್ಜಿ.